ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇಂಥ ಅಟ್ಟಿಲ ಮಟನ್ ಪಚ್ಚೆ ಮಸಾಲೆ ಕಜಿಪು ಭಾರಿ ಒಂಜಿ ಶೋಕದ ಅಟ್ಟಿಲ ಇನಿ ಮುಟ್ಟ ನಿಖಲು ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತದ ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಗಂಟೆದ ಚಿನ್ನೆಲ್ಲ ಒತ್ತುಲೆ ನಿಕ್ಲೆ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ಲ ಮಲ್ಪ್ಲೆ ಬಲೆ ಮಟನ್ ಪಚ್ಚೆ ಮಸಾಲೆ ಕಜಿಪು ಇಲ್ಲಡೆ ಮಲ್ಪಗ ಅವೆಳ್ಳ ದುಂಬು ನೆಕ್ ಬೋಡುಪನ ಸಾಮಾನ್ಲೆ ನಮಗೆ ನಮ್ಮ ತಿರಿಯಂಗ ಇನಿ ನಮ್ಮ 1 ಕಿಲೋ ತಾತ ಬನ್ನೂರು ಕುರಿತ ಮಾಸ ಗಲಸದ 1 ಕಿಲೋಕ್ಕೆ 550 ರೂಪಾಯಿ ಮಟ್ಟ ಆಪುಣು ಪಿರಿ ಆಪುಣು ಆಂಡ ಕರಾವಳಿಡ್ ಬ್ಯಾತೆ ಮಟನ್ ಎಡ್ಡೆ ತಿಕ್ಕು ಜೊತೆ ಐನು ನೀರುಳ್ಳಿನ ಸಣ್ಣ ಮುರ್ದಿವನ್ಲೆ ರೆಡ್ಡಿ ಕಟ್ಟೆದ ಆತ ಕೊತ್ತಂಬರಿ ತೊಪ್ಪುನು ಮಸ್ತ್ ಸಣ್ಣ ಮುರ್ದೀಪಿನ ಅಗತ್ಯ ಇಜ್ಜಿ ದಾಪಂಡ ಎಂಚಲ ಕಡೆ ಉಂಡತೆ ಅಂಚನೆ ಅರ್ಧ ಕಟ್ಟೆದ ಆತ ಪುದೀನ ಅಂಚನೆ ಗೆಂತದ ನಮ್ಮ 20 ಕಾಯಿ ಮುಂಚೆ ಗಲಸದ ಖಾರ ಖಾರ ಅದ ಲಾಯ್ಕ ಆಪುಣು ಮೂಜಿ ಮಲ್ಲ ಚಮಚೆಡ್ ಪತ್ತನಾಥ ಎಲ್ಲೆಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ರಡು ಮಲ್ಲ ಚಮಚೆಡ್ ಪತ್ತನಾಥ ಪರಂಗಟೆ ಗಲಸಂಡ ರುಚಿ ಲಾಯ್ಕ್ ಬರ್ಕೊಂಡ ಪುಡಿ ಮಸಾಲೆಡೆ ಒಂಜಿಯಲ್ಲಿ ಚಮಚೆಡ್ ಪತ್ತನಾಥ ಮಂಜಲ್ ರೆಡ್ಡಿಯಲ್ಲಿ ಚಮಚೆಡ್ ಪತ್ತನಾಥ ಬೀರ್ದರ್ತ ಪುಡಿ ಆಜಿಯಲ್ಲಿ ಚಮಚೆಡ್ ಪತ್ತನಾಥ ಕೊತ್ತಂಬರಿ ಪುಡಿ ಅರ್ಧ ಮಲ್ಲ ಚಮಚೆಡ್ ಪತ್ತನಾಥ ಎಲ್ಲೆಡೆ ಪುಡಿ ಮಲ್ದೀತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ ನೆತ್ತ ರೆಸಿಪಿ ಅಪ್ಲೋಡ್ ಆತಂಡ ತುವೇರೆ ಮನಸೆತ್ತನ ಆತು ಓಲಿ ಒಂಜಿ ಲಿಂಬೆನ ಪುಂಟುದ ಆಯ್ತ ರಸದೆತ್ತಿ ಒನ್ಲೆ ಉಪ್ಪು ರುಚಿಕ್ ತಕ ಇಂಥ ಅಟ್ಟಿಲಿಗೆ ನೆಯ್ ಇಜ್ಜಿ ಎಣ್ಣೆ ಇಜ್ಜಿ ಬೆಣ್ಣೆ ಖಂಡಿತ ಉಂಡು 75 ಗ್ರಾಮ್ಸ್ ತಾತ ಒಂದೊಂಜಿ ಭಾರಿ ಸುಲಭದ ಅಟ್ಟಿಲಿ ಚೂರ್ಲ ಕರಕರೆ ಇಜ್ಜಿ ಸುರುಕು ಪೂರ ಪಚ್ಚೆ ತರಕಾರಿಲೇನು ಕಡೆ ಒಂಗ ಆಯ್ಕೆ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ ಪುದೀನದೆ ತಂದೆ ಮಸ್ತ್ ಕಾಯಿ ಮುಂಚಿ ಪಾಡ್ಲೆ ಇಂಚಿನ ಮತ್ತು ಅಟ್ಟಿಲಿಗುಂಡತೆ ಪರಂಗಟೆ ಪಾಂಡ ಭಾರಿ ಶೋಕ್ ರುಚಿ ಬರ್ಕೊಂಡ ಅಂಚನೆ ಕೊತ್ತಂಬರಿ ತೊಪ್ಪಲ ಬಾಡ್ಲೆ ಇತ್ತೆ ಕಡೆವೇರೆ ಬೋಡುಪುನಾಥ ನೀರು ಗೆಲಸದ ಮಿಕ್ಸಿ ಚಾಲ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಇತ್ತೆ ಮಟನ್ ಬೇಪೇರೆ ಇಂಚಿನ ಒಂಜಿ ಪ್ರೆಷರ್ ಕುಕ್ಕರ್ ತುಡ್ದಿಲೆ ಕುಕ್ಕರ್ಗೊಂತ ಬೆಚ್ಚ ಮುಟ್ಟನಗ ಬೆಣ್ಣೆ ಬಾಡ್ಲೆ ಇತ್ತೆ ಬೆಣ್ಣೆ ಖಾರ ಒಂದು ಬನ್ನಗ ಸಣ್ಣ ಮುರ್ದಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿನಂತೆ ಬೇಗ ಬಾಡಾವೇರೆ ಒಂದು ಒಬ್ಬೇರ್ಕಲೆ ಆಂಚನೆ ಲಾಯ್ಕ್ ಮಕ್ಳೆ ಇತ್ತೆ ನೀರುಳ್ಳಿ ಬಾಡೊಂದು ಬನ್ನಾಗ ಇಲ್ಲಡೆ ಅರಿದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ಬಕ ಐತ ಪಜ್ಜಿ ಮುರಿ ಪೋ ಮುಟ್ಟಲ ಮಕ್ಳೆ ಇತ್ತೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮೂರಿ ಪೋ ಒಂದು ಬನ್ನಾಗ ಪುಡಿ ಮಸಾಲೆ ಪಾಡ್ಲೆ ಸುರುಕು ಮಂಜಲ್ ಬೀರ್ದರ್ತ ಪುಡಿ ಕೊತ್ತಂಬರಿ ಪುಡಿ ಬಕ ಇಲ್ಲಡೆ ಪುಡಿ ಮಲ್ದೀತಿನ ಚಿತ್ತಿನ ಗರಂ ಮಸಾಲೆ ಪುಡಿ ಗಮನದಿ ಒನ್ಲೆ ಪುಡಿ ಮಸಾಲೆ ಪಾಡ್ನಾಗ ತು ಇತ್ತಿನೇಟ್ ಕಡಿಮೆ ದಿಲೆ ದಯಪಂಡ ಮಸಾಲೆ ಕರೆಂಟ್ ಉಂಡತೆ ಇತ್ತೆ ಲಾಯ್ಕ ದೀತಿನ ಚಿತ್ತಿನ ಮಟನ್ದ ತುಂಡುಲೇನ ಪಾಡ್ದ ಲಾಯ್ಕ ಮಸಾಲೆ ಮಿಕ್ಸ್ ಮಲ್ಪೆ ಒಂಜಿ ಲಿಂಬೆನ ಪುಂಟದ ಆಯ್ತಾ ರಸ ಮೈಪ್ಲೆ ದಾಯಪಂಡ ಪುಲಿಕ್ ನಮ್ಮ ಬೇದ್ದಾಲ ಪಾಡ್ದ ಜತೆ ಇತ್ತೆ ಒಂತೆ ತುಂಬ ಅರೆದಿನ ಪಚ್ಚೆ ಮಸಾಲೆ ಪಾಡ್ಲೆ ಬೊಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಓ ಜಾರಡೆ ನಿಕ್ಕಲ ಮಸಾಲೆ ಕಡೆದರ ಅವೇ ಜಾರಡೆ ನೀರು ತುರತ್ ಪಾಡ್ಲೆ ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಬೆರುಕದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಲಿಡ್ ಪಾಡ್ದು ಹದಾ ತೋಟು 4-5 ಸೀಟಿ ದೆಪ್ಲೆ ನಿಕ್ಲಿ 7 ಸೀಟಿ ದೆಪ್ಪೋಡು ಪನ್ಪಿನ ನಿಕ್ಲಿ ಗಲಸ್ನ ಮಾಸದ ಮೆತ್ತಂಡು ಸುಮಾರು 4-5 ಸೀಟಿ ಆಯ್ ಬಕ್ಕ ಮುಚ್ಚಲ ದೆಪ್ಲೆ ತೂಲೆ ಮಾರೆ ಮಾಸ ಏತ್ ಲಾಯ್ಕ್ ಎಲು ಬಿಡ್ತುಂಡು ಪಂಡದ
ಇತ್ತೆ ತೂಲೆ ಪಸತಾಂಶ ಜಾಸ್ತಿ ತಿನ್ನಲ್ಲ ದೋಸೆ ದೊಟ್ಟು ತಿಂದ್ರೆಗ ಆಜಾವಲಿ ಹಣ ನಮಕ್ ಅಂಚ ಮಲ್ಪನ ಅಗತ್ಯ ಇಜ್ಜಿ ನಮ್ಮ ಅರೆಪ್ಪು ದಪ್ಪನೆ ಉಂಡು ಇತ್ತೆ ರುಚಿ ತೂದು ಬೋಡುಪ್ಪುನಲ್ಲ ಉಪ್ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಮಟನ್ಲ ಬೇಯ್ದಂಡು ಉಪ್ಪುಲ ಸರಿ ಉಂಡು ನಾನು ಸ್ಟವ್ ಬಂದ್ ಮಲ್ಪಲೆ ಹೇ ಮಟನ್ ಪಚ್ಚೆ ಮಸಾಲೆ ತಯಾರಾತಂಡೆ ಒಂದೇ ನಿಕ್ಕಲ ಆಪ ದೋಸೆ ದೊಟ್ಟು ದೆತ್ತೊನ್ಲೇ ಫಸ್ಟ್ ಕ್ಲಾಸ್ ಆಪುಂಡು ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 170 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚಿನ ನಿಕ್ಲಿನ ಕಣ್ಣೆದುರುಡುತ್ನ ತಟ್ಟೆಡು 1189 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕಾಂಟೆಂಟ್ ಸಬ್ಸಾ ಮಲ್ಪಲೆ ಸಬ್ಸಾ ಮಲ್ಪನಗ ಬರಿಟಿ ಎತ್ತಿನ ಚಿತ್ತಿನ ಗಂಟೆದ ಚಿನ್ನನ್ನು ಒತ್ತೇರಿ ಮರೆಪಡೆ ಅಪಗ ಏಪ್ಪಲ ಪಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಐತ ವಿಷಯ ಸೃಟಿ ಎತ್ತಿಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ದೋಸ್ತಿ ಅಡ್ಡೆ ಶಾಲಾ ಮಲ್ಪಲೆ